ನಮಸ್ಕಾರ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಈ ಕಾರ್ಯಕ್ರಮ ನಿಕ್ಲೇನ್ ಮಾತಿರಲ್ಲ ಯಾನ್ ಮೋಕೆಡ್ ಎತ್ಕೊಂಡೊಂದುಲ್ಲ ನಿಕುಲ್ ತೂವೊಂದುಲ್ಲಾರ್ V4 News 24/7 ಯಾನ್ ವಿಜಯ್ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪುನಂಚಿನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಪವರ್ಡ್ ಬೈ ಲ್ಯಾಂಡ್ ಟ್ರೇಡ್ಸ್ ಬಿಲ್ಡರ್ಸ್ ಅಂಡ್ ಡೆವಲಪರ್ಸ್ ಅಂಡ್ ಅಂಚನೆ ಅರುಣ ಮಸಾಲಾ ಅಂಡ್ ಅಂಚನೆ ಇನಿತ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ನಮ್ಮ ಸಂತೆ ಬತುಬೂರ್ದುನು ಕುಟ್ಲಡುಪ್ಪುನಂಚಿನ ಸೆಂಟ್ ಅಲೋಶಿಯಸ್ ಕಾಲೇಜ್ ಆಟೋನಾಮಸ್ ಸೊ ಡಿಪಾರ್ಟ್ಮೆಂಟ್ ಆಫ್ ಜರ್ನಲಿಸಂ ಅಂಚನೆ ಮಾಸ್ ಮೀಡಿಯಾ ಕಮ್ಯುನಿಕೇಶನ್ ಅಂಡ್ ವಿಜುವಲ್ ಕಮ್ಯುನಿಕೇಶನ್ ದಕ್ಲು ಆರ್ಗನೈಸ್ ಮಾಡ್ದೇರೆ ಸೊ ಅಕ್ಲಿಗೆ ಸೊಲ್ಮೆ ಸಂದ ಒಂದಲ್ಲ ಅಂಡ್ ಅಂಚನೆ ಸ್ಪೆಷಲಿ ಆದ ನಮ್ಮ ಬೆವರೇಜ್ ಪಾರ್ಟ್ನರ್ ನಂದಿನಿ ದಕ್ಲುಲ್ಲೇರು ಹಾಸ್ಪಿಟಾಲಿಟಿ ಪಾರ್ಟ್ನರ್ ನಮ್ಮ ಓಷನ್ ಪರ್ಲ್ ದಕ್ಲುಲ್ಲೇರು ಅಂಡ್ ಅಂಚನೆ ಆಟೋಮೊಬೈಲ್ ಪಾರ್ಟ್ನರ್ ನಮ್ಮ ವೋಕ್ಸ್ವೇಗನ್ ಮ್ಯಾಂಗ್ಲೋರ್ ಅಂಡ್ ಅಂಚನೆ ನೆತ್ತ ಒಟ್ಟುಗು ನಮ್ಮ ಕೋ ಸ್ಪಾನ್ಸರರ್ಸ್ ನಕ್ಲೇನು ಎದ್ಕೊಂಡು ನಂಚಿನ ಪೊರ್ತು ಸ್ಪೆಷಲಿ ಆದ ರಾಯಲ್ ಹೆವೆನ್ ರೋಸ್ ಪಲ್ಲವೀಸ್ ನ್ಯೂಟ್ರಿಮಿಕ್ಸ್ BDG Pi Enterprises, SL Sheet, Jewelers and Diamond House, Ampankatta, Calgary, Anchane Vagmi, Cine Creations, Hotel Lakshmi City Side, Winsome Vinayaka Marketing, and Anchane SN Enterprises, Highlight Lighting Studio, and Anchane Kling Krishna Cafe, Car Decor Kadri, Bima Jewelers, and Anchane Hotel Rupa, Black and Black Fashion Analyst, Costume Cottage, Indus Care Equipments, Glitz Entertainment, St. Joseph Engineering College, and Anchane Dr. MV Shetty Group of Colleges, Aita Ottugu, Olympic Sports, SDM College, Postgraduate Center, Ujire, and Anchane Vasudev Stores, West Coast Motors, Digital Planet. So Anchane, Inita League Match, the special partners, the Motige Ullere Season Award Kottinakulu, Kiran Kumar Kodikal, and Anchane Hotel Lakshmi Cityside, Vision India, 11 Men's Wedding Studio, and Anchane Sachin Bake and Ice Cream, Inspire Neat Academy, Advait Hyundai, Mantra IXE Fashion Villa, Aitottugu Atma Shakti Vividuddesha Sahakari Bank, Satish Kumpala, Yuva Vahini Registered, and Anchane Das Promotions Home Nursing Services. CPL Season 4 da Nanaraddi League Match ತೂಪುನಂಚಿನ ಪೊರ್ತು ರಡ್ಡ್ ಟೀಮ್ ದ ನಡುಟು ಕ್ಲಿಂಗ್ ಕೃಷ್ಣ ಕೆಫೆ ಜೈ ಮಾತಾ ವರ್ಸಸ್ ಹೈಲೈಟ್ ಕುಸಾಲ್ದ ಕಲಾವಿದೆ ಸೊ ರಡ್ಡ್ ಟೀಮ್ ದ ನಡುಟು ಕಾಮಿಡಿದ ಪಂತ ಬಂಜಿನೆಲಿಕೆ ತೆಲಿಪುನಂಚಿನ ಪಂತ ನಡತೊಂದುಂಡು ಸುರುಕು ಪರ್ಫಾರ್ಮೆನ್ಸ್ ಕೊರಿಯರ ಬರೊಂದುಲ್ಲೇರು ನಮ್ಮೊಟ್ಟುಗು ಕ್ಲಿಂಗ್ ಕೃಷ್ಣ ಕೆಫೆ ಜೈ ಮಾತಾ ಸೊ ಜೈ ಮಾತಾ ಟೀಮ್ಲ ಒಂಜಿ ಒನ್ ಆಫ್ ದ ಸೂಪರ್ ಆಯ್ನಂಚಿನ ಟೀಮ್ ಸೊ ಅವತ್ತಂದೆ ಲಾಸ್ಟ್ ದ ಎಪಿಸೋಡ್ ತೂನಾಗ ನಮಗ್ ದಾದ ಆಪುನು ಮನಗ ಸಾಧಾರಣ ನಮ್ಮ ಎಲೋಶಸ್ಡ್ ಆಪುನಂಚಿನ ಈ ಒಂದು ಕಾರ್ಯಕ್ರಮ ಆಲ್ಮೋಸ್ಟ್ ನಮ್ಮ ಮೂಢನಂಬಿಕೆದ ಸೈಡ್ ಬೋಪಿನಂಚಿನ ಕಾನ್ಸೆಪ್ಟ್ಲೇ ಜಾಸ್ತಿ ಬರೋದುಂಡು ಅಂತ ಬಂದು ಸೊ ಅಂಚಾದ ಟು ಬಿ ಸರ್ಪ್ರೈಸ್ಡ್ ಇತ ಥರ್ಡ್ ಟೀಮ್ಲ ದಾದ ಪರ್ಫಾರ್ಮ್ ಮಲ್ತೊಂದುಂಡ ಸೊ ಅವುಲ ಆಲ್ಮೋಸ್ಟ್ ಅವೇ ಕ್ಯಾಟಗರಿಗೆ ಸೇರೊಂದುಂಡು ಬಟ್ ಅಕ್ಲ ಕಾಮಿಡಿ ದಾದೊಂಡು ಮಾತ್ರ ವಿಭಿನ್ನವಾಯಿನುಂಡು ಸೊ ಅಂಚಾದ ಇತ್ತ ಒಂಚೂರು ತಾಂತ್ರಿಕ್ ಒಂಚೂರು ಮಾಂತ್ರಿಕ್ ಒಂತ ವಿಭಿನ್ನವಾದ ತೆಲಿಪಾಯರನಿಗೆ ಟ್ರೈ ಮಲ್ತೊಂದುಲ್ಲೇರ್ ವಿದೆ ಸೂಪರ್ ಸ್ಪೆಷಲ್ ಕಾನ್ಸೆಪ್ಟ್ ವೇದಿಕೆದ ಮಿತ್ತು ಜೋರ್ದ ತಾಟಿ ಬಡುದು ಲೆಟ್ಸ್ ವೆಲ್ಕಮ್ ಕ್ಲಿಂಗ್ ಕೃಷ್ಣ ಕೆಫೆ ಜೈ ಮಾತಾ ಆನ್ ದ ಸ್ಟೇಜ್ ಪ್ಲೀಸ್. ಓ ದೇವರೇ ಇತ್ತಿನ ದೇವಸ್ಥಾನ ಗರ್ಭಗಡಿಗೆ ಮಾತ್ರ ಅಡ್ಡ ಬಿಡ್ದಾಂಡು ತೂ ಒಂದಿನ ಡಾಕ್ಟರ್ ಇದ್ದಿ ಮಲ್ಪೊಂದಿನ ಟೆಸ್ಟ್ ಇದ್ದಿ ಎಣ್ಣ ಬಂಜಿಡು ಒಂಜಿ ಪುರಿ ಕೊಡ್ಪುಜಪ್ಪ ಯಾ ನೀ ಪಾತೇನೆ ಮರ್ಲೆರ್ಲೆಕ್ಕೆ ಎರಡು ಪಾತೇನೆ ಈ ಜನ ಹೋಲ್ಸಾ ಇದ್ದೀನಿ ನೇ ಓ ಕಂಡಡಿ ಅವಳ್ದಾದ ಅಲ್ಪನಿ ಇಂಚಿ ಬಲ್ಲಿ ಅಲ್ಪಿಂಚ ಮಲ್ತೊಂತೀನಿ ಅಲ್ಪಿಂಚ ಮಲ್ತೊಂತೀನಿ ಯಾನು ಜಾಲಪ್ಪನ ಬೊಡಿದಿ ಜಲಜದ ಪಾತೆಲೊಂದಿತ್ತೀನಿ ತುಯರ ಮಾತೆ ಹ್ಯಾಂಡ್ಸಮ್ ಪೆತ್ತ ಗೊತ್ತೆಯ ಯಾನ್ ಜಾಲಪ್ಪನ ಬೊಡಿದಿದ ಬಂದೆ ಎನ್ನ ಬೊಡಿದಿ ಪೆದ್ದು ಜಾಲದಿ ಎಂಕೊಂಜಿ ಬಾಲೆ ಅವದು ಮಾಡೈದಿ ಈ ದಾದಾಂಡಲ ಹೆಲ್ಪ್ ಮಲ್ಪುವನ ಅಂದಕ್ಕೆ ಅಂದೆ ಎನ್ನ ಕೆಪ್ತ ಕಂಡೆಗೆ ತತಾಲ ಬುದಿಯ ಅವನ್ ಪತ್ತೊಂದು ಇದೆ ಬತ್ತೀನಿ ಇನ್ನ ನಾಳೆಡೆ ಒಂಜಿ ಸರಿ ಕಟ್ಟು ಸಪ್ತ ಬಿದ್ದಾಡುಜಿ ಬೊಕ ಎಂಕಿ ಡೆಲಿವರಿ ಅವ ಐಕೆ ಬಂಡಿ ಯಾನ್ ಸೀದಾ ಗೋಪಾಲ್ ಕೃಷ್ಣ ರಡೆ ಬೋಪೆನ್ ಓಲಾ ಮದೇವಲೆ ಎಂಕ್ ಜೋಕಲಾ ಪೂಜಿ ಪಂಡಿ ಎನ್ನ ಬೋದೆದಿ ನನ್ನ ದೈವಾಸ ಕೊರ್ದು ಓಪನ್ ಕೃಷ್ಣನ ತು ಪೋಪಲ್ಗೆ ಓ ಅವೇನನ್ನ ಸರಿ ಕಟ್ಟು ಬಗಲ್ಲೇ ಅವು ಡೈವರ್ಸ್ ಹತ್ತಿ ಡಿವೋರ್ಸ್ ಯಾನ್ ಇಂಜಿನ ಬನ್ನಿ ಮಂತ್ರವಾದಿ ಗೋಪಾಲ್ ಕೃಷ್ಣ ನಡೆ ಬೋಪೆ ಅಂದ್ ಬನ್ನಿ ಆರು ಮಾಟ ಮಂತ್ರ ಮಲ್ಬಿಟ್ಟು ಭಯಂಕರ ಹುಷಾರಿಗೆ ಹರನೆ ಹಿಡಿದು ಏತೆ ಜನಗಳಿಗೆ ಜೋಕಲಾತನಿಗೆ ಇರೇಗಲ ಏರ ಮಾಟ ಮಲ್ತಿರ್ತೋ ಜೋಡು ಐಕ್ಯ ನಾರಾಯಣ ಕಲೆಯರ ಬರ್ರೆ ಬಂತೆ ಇನಿ ಬರ್ಪೇರಿಗೆ ಆರು ಕಲಿಪಿನಟ್ಟು ಹುಷಾರು
ಕಲೆಪಿನಾರು ಕೊನೆಯಿದ್ದೆ ಯಾವು ಅದತ್ತ ಕಾತ್ ಓ ಮಾಲ ಇದೆ ನೀನು ತೂಯಲ ಪೂಜಿ ನಿಕ್ಕಲ್ ಬಾದು ನಿಕ್ಕಲ್ ಪಾತಿರೋದಿಲ್ಲ ರೀ ಅಯ್ಯೋ ನಿಕ್ಕಲ್ ಬಾದು ಮಾಲ ಇದೆ ಮರ್ಲೇಟೋಜಿ ತೂಯಲ ಪೂಜಿ ಬೋಲ್ತೋದು ನಿಕ್ಕಲ್ ಬಾದು ನಿಕ್ಕಲ್ ನಿಕ್ಕರ್ ಅಂಚ ಬುಡ್ ಬಾಯ ಬಿಡ್ತು ಬಂಡ್ರೆ ಆಗ್ತೀರಿ ಅಲ್ಲಿ ನಾಯಿ ಕೊರತೊಂದುಂಟು ಮಕ್ಕಳು ಬರ್ತೀರಾ ಬತ್ತೀರ ಕುದುಕುಲೆ ಗುರುಕುಲು ಏನಕ್ಕಲ್ಲ 6 ಚೂರು ಪಾತಿರಿ ಗೊತ್ತೇ ಹೆಂಗ್ ಕೊಂಚ ಬಾಳೆ ಕೊಲ್ಲೆ ಕುದುಕುಲೆ ಬಾಳೆ ಕೊಲ್ಲಿ ನಿನ್ನಿಂದಲೇ ನಗುವನ್ನು ಮಗು ಬೇಕಾಗಿದೆ ನಿನ್ನಿಂದಲೇ ಕನಸೊಂದು ಶುರುವಾಗಿದೆ. ಈ ಜನದಾನ ಇಂಥ ತೂಪಿನಿ ಈಗ ನಮ್ಗೆ ಗೊತ್ತೇ ಬಾತಿರ ನಾರು ಅಂಚಿನ ತೂಡು ತುಲಾ ಗುಲುಕುಲು ಬರ್ತದ ನಮ್ಮ ಇಲ್ಲನ್ ಮಾತ ಶುದ್ಧ ಮಲ್ತೊಂದು ಮೇಲು ಗುಲುಕುಲು ಮಹಾನ್ ಗುಲುಕುಲು ಯಾರು ಗುರುಕುಲತ್ತು ಗುರುಕುಲ ಶಿಷ್ಯ ಶಿಷ್ಯ ಗುರುಕುಲ್ನ ಶಿಷ್ಯನಾ ಉನ್ನದಾದಲ್ಲ ಅತ್ತ ಅವನು ಹಾ ಗುರುಕುಲ್ನ ಶಿಷ್ಯ ಬರ್ತದ ಇತ್ತ ಗುದುಕುಲು ಬಪ್ಪೆಲತ್ತ ಅಂಟ ಶುದ್ಧ ಮಲ್ಪುನು ಗೋಮೂತ್ರಲತ್ತ ಅವನು ಗುರುಕುಲ ಕಾರು ತಾಗದು ಲಾಮ ಗುಲುಕುಲ್ನ ಕಾಲಿಗೆ ತಾಗಂಡ ಗೆಲೆದಿ ಕೊನತ್ತೆ ಸತ್ಯ ಅನ್ನ ಐಕು ಗೋಮೂತ್ರಲತ್ತ ಅಂದ ಹಾಪುಂದ ಗೆಲೆದಿ ಕೊನ ಮಾಲಯ ಅಂಚತ್ತು ಉಡುಪಿನ ಕಾರತ್ತು ಅರೆ ನಡಪುನ ಕಾರು ತಾಗದು ಓ ಲಾಮ ದೇವಲೆ ಅಂಚ ನನ್ನ ಕಿಲೆಂಜಿ ಕುಲ್ನ ಬುಡ್ಚಿ ಬಂದು ಪಿನಾಯಿಲ್ ರಟ್ಟ ತೊಟ್ಟೆ ಭಾರತ ತತ್ತು ಸ್ವಚ್ಛ ಭಾರತ ಅವ್ವಿ ಅಲ್ಲಿ ಕೋಮನ ಇಂಚಿನ ಕೋಮಲತೆ ಅವಿ ಗುದುಕುಲೆಗೂ ಉತ್ತರ ಬಪ್ಪುನು ಹೇಗೆ ಉಚ್ಚರ ಬರ್ತೀನಿ ಬಿಕ್ಕೋಲು ಅವನ್ನ ದೇಕಿ ಆಹಾ ಅವು ಗುಲುಕುಲ್ನ ನಾನು ಬಂದ್ಬುದ್ದಿ ಬೇರೆ ಬೇರೆ ಕಲಪಿನೆಟ್ಟು ಬಾರಿ ಬಿಡಿಸಿ ಓಂ ಭ್ರೀಂ ರೂಂ ಮಲಿಡೆ ನಿಲ್ಲಿಸ್ರು ಮಂತ್ರ ಬಾಲಿ ಲಾಕೊಂದು ಕುದಲವಲ್ಲೇ ಓಂ ಭ್ರೀಂ ರೂಂ ಮಲಿಡೆ ನಿಲ್ಲಿಸ್ರು ತತ್ಯ ಪಂಪೆ ಕೋಮನ ಮೇರ ಮಾತ ಕಲೆಯರ ಬೈದಿನ ಹತ್ತು ಮೇರ ತಾರೆ ಕಲೆಯರ ಬೈದಿನ ತಾಳೆ ಕಲೆಪುನ ಮಿಷಿನ್ ಬತ್ತೊಂಬತ್ತದ್ದು ಎಂಟಿನೇ ಮಾತ ಕಲೆಪಿನಿ ಬಣ್ಣ ಮಂತ್ರವಾದಿ ನಗುಲಂಜಿ ಕಜಿ ಬುಗು ತಾರೆ ಬಾಡ್ರೆಜ್ಜ ಉನ್ನೆಂಗೆ ಇಲ್ಲಡಿ ತಾರೆ ಕಲೆಯರೆ ಪೊಸತ್ತು ದೆತೊಣ್ಣಿ ಇರಿ ಎನ್ನ ಕಾರ್ಬಾರ್ ಬಂತನ ಅಂತೇಳಿ ಇನ್ನ ಕಾಲಕ್ಕೆ ತಾಗದನ್ಗೆ ಅವತ್ತು ಎನ್ನ ಶಕ್ತಿ ದಾದಂಡು ಬಂತೇನಾ ಇಜ್ಜಿ ಬಂತಿದೆ ಜೋಕುಲು ಇಜ್ಜಂದಿನ ಕಲೆಗೆ ಜೋಕುಲು ಇಲ್ಲಿಜ್ಜಂದಿನ ಕಲೆಗೆ ಇಲ್ಲು ತಂಡಾಸ್ ಇಜ್ಜಂದಿನ ಕಲೆ ತಂಡಾಸ್ ಗುವೆಲ್ ಇಜ್ಜಂದಿನ ಕಲೆ ಗುವೆಲ್ ಅಪನ ಮೇಲ್ ಮಾತ ಕಲೆಪಿನಾಲತ್ತಿ ಮೇಲೊಂದು ವಾದದ ಕೋಪುಲೇತಲ್ ಇರಿ ಒಂಜಿ ಏರಿಯಾ ಗೊದ್ದೆ ಓಲಾ ಮದೇವಲೆ ಎಂಕು ಬೋದ ಆಕಲೆ ನೋಪುಲೆ ಅನ್ನ ಏನಾನು ಗೊದ್ದೆ ಅಂತ ಬಂದಾರ ನನ್ನ ಎಂಕು ಕೋಪದು ತದೆ ಹೋಜಿ ಏನಾನು ಗೊದ್ದೆ ಅಂತ ಬಂದ್ಪನ ಇಂಕೆನೆ ಗೊದ್ದೆ ಅಂತ ಬಂದ ಒಂಜತ್ತು ಒಂಜಿ ದಿನ ಬಾರಿ ಮಲ್ಲ ತಪೆತ್ತು ಯಾನು ಮೆತ್ತದು ಕುಲ್ಲುವೆ ಏನಾನು ಗೊದ್ದೆ ಬಂದ್ಪನ ಲೌದಿ ಮಗ ಓಜಿ ಕಾಸ್ತಾಯ ಏನಾನು ಲೌಡಿ ಮಗ ಪಣ್ಪಣ ನಿಕ್ ಉಗ್ರವಾಯಿನ ಯಾನು ಶಾಪ ಕೊರ್ಪ ಓಂ ಭ್ರೀಂ ರೂಂ ಮಲಿಡೆ ನಿಲ್ಲಿಸ್ರು ನಿಕ್ ಜೋಕುಲಾ ಒಂದೇ ಕುದುಕುಲೆ ಮಕ್ಕಳ್ ಮಲ್ಪನ ಲೌದಿ ಮಗ ಲೌಡಿ ಮಗಲ ಆ ಲೌದಿ ಮಗಲೇ ಸಾಪಾಗ ಮಿನಿ ಗ್ಯಾರಂಟಿ ಉಂಡ ಎಂಚಿ ಸಾವದ ಸಾಪಯ ಹಾಯ್ ದುಂಬೆ ಸಾಪಡು ಉಲ್ಲಿ ಹಾಗೆಂತ ಜೋಕುಲ ಹಾಪು ಜಾತ ನಮಗೆ ಯೂಸ್ ಮಾಡ್ಬೋದು ಗುದುಕುಲೆ
ಎನ್ನ ಮಂದೆಗೆ ದಾದನ ತಾಗೊಂದೊಂದು ಕುದುಕುಲೆ ಕುಡಿದ ಗುಪ್ಪಿಯ ದೇವರೇ ಕುಲುಕುಲೆ ಎಂಕ ತಾಪ ಕೊಲೊತ್ತಿ ಕುಲುಕುಲೆ ಎಂಕು ಜೋಕುಲು ಪೋದು ಕುಲುಕುಲೆ ಓಮನ ಕುದುಕುಲೆಗೆ ತಾಪ ಕೊನ್ನೆಕ್ಕೆ ಬಾಳಿ ಬೇಜಾರ ಅಂದ್ರಿ ಕುದುಕುಲ್ನ ನಿದು ನೀಲ್ ಬಲೊಂದುಂಡು ಆತ ಬರ್ತಿರ್ಬರಿ ಕುದುಕುಲ್ನ ಅನ್ನದು ನೀಲ್ ಬಲೊಂದುಂಡು ಕನ್ನಡಿಯ ನೀರು ಬರ್ಪಿ ನಾವು ಯಾನ್ ನವ್ವೆ ಬನ್ನಿ ಎಂಕ ಪನೆಲ ಪುನಃ ಯಾನ್ ಪನೋದ ಗಿರ್ರ ಮನಸ್ಸು ನೀರಾದರಿನ ನೀರಾಯನಿ ಕರ್ಮ ಅಯ್ಯನ ಕಾಡ್ದ ಗಾಯನ್ ಪತನ ಪೊಜಂಗೊಂದುಲ್ಲೆಯ ಗಿಲಿ ನೆಟ್ಟಲ್ ಬತ್ತನ್ ಗಿಲಿ ಕಾಲದ ನೆಟ್ಟಲ್ ಬತ್ತನಿಯ ಅಪ್ಪ ಫುಲ್ ಟಾಯ್ಲೆಟ್ ಹೋಲುಂಡು ಟಾಯ್ಲೆಟ್ ಕಲೆಪರ ಎನ್ನ ಶಿಷ್ಯಗೆ ಕಲೆಯರಂಡು ಹೌದಾ ಉಲೇ ಪೋಣ ಹೇಗೆ ಸಕ್ಕರೆ ಚೂರು ಜಾಸ್ತಿ ಉಂಡು ಏತಿಕಿಲ್ಲ ಒಂದು ಅವತ್ತು ಹೇಗೆ ಶುಗರ್ ಟೀಕ್ ಸೀಕಣಿ ನಮ್ಮಗು ಮಾಲೆ ಟಾಯ್ಲೆಟ್ ಅದು ಪೋ ಮಾಯ್ಪ್ ಮಾಲೆ ನನ್ನ ಮೂರು ಮಾಯ್ತದ ಎನ್ನ ಬೊದೆದಿ ಜಾತು ಪೂರ್ಣ ಹೋದ ಮಗೆ ಅವ ಕಲಪೆ ಯಾನ್ ಕಲಪೆ ಐದು ದುಂಬು ನಿನ್ನ ಪುದರ್ ಬಣ್ಣ ಪುದರ್ ದಾದ ನಿನ್ನ ಬಾತ್ತಲೆ ಅತ್ತೀಯ ಅತ್ತೆಂದು ಯಾನ್ ಬಾತ್ತಲೆ ಅತ್ತ ಮಾರಯ ಪ್ಯಾಂಟ್ ಬಾರ್ದ ನೇ ಅರ್ನ ಪಾತೆರ ಚೂರು ನಾಳೆ ಅಡ್ಡ ಬರ್ನು ಅರ್ನ ಬುದ್ಧಾರಿ ಭಾಸ್ಕರಿ ಓ ರಾಮದೇವರೇ ಕೋಮನ ಮಲಿಯಾದಿದೆತ್ತ ನಮ್ಮ ತುಳುನಾದದ ಕಂದನನ ಪುದಲ ಪನ್ನಲ ಇದ್ದಿ ಮಾಲ ಇದೆ ಕಂಡನಿಗೆ ಪಾತೆರ ಆಯ್ತು ನಾನು ಬಕ್ಕ ಇಂಚಿನ ಸೈಪುಣೆ ಅನ್ನಿ ಮಲಿಯಾದೆತ್ತಲ್ ಕೋಮನ ಎನ್ನ ಮಲಿಯಾದೆತ್ತ ಎಡ್ಡೆ ಕಾಂಬಿನೇಷನ್ ದಡ್ಡ ಜಂತಲ ಎಡ್ಡೆ ಕಾಂಬಿನೇಷನ್ ಅದೇ ನಿನ್ನ ಬತ್ತಲೆ ಅಲ್ನ ಕೋಮಣ ಕೋಮಲೆ ಸುಮಾರು ಐತಿ ನಿಕ್ಕೊಂಜಿ ಒಂದು ಪೊಣ್ಣು ತೂವರೆ ಬಣ್ಣಗಲ ನಿಗ್ ಗೊತ್ತಾಯ್ಜ ನೇನೆ ಆಯನ ಒಂಜಿ ನಾಲೈ ಮಗುರುಜಿ ಪಂತ ಆಡೊಂಜಿ ರಡ್ಡು ಪಾತೆರ ಪಾತೋಡು ನಾನು ಪೊಣ್ಣು ತೂರ ಬಣ್ಣಗೆ ಯಾನ್ ರಡ್ಡು ಪಾತಿರ್ದೇರಡ ಏತಿ ಶೋಕು ಪಾತಿರ್ದೇರಿ ಗೊತ್ತು ಏತಿ ಶೋಕು ಪಾತಿರ್ದೇರಿ ಅದ ಆನಿದ ದಿನ ಇಂಜಿನ ಪಾತಿರ್ದೇನೆ ಅಂತ ಕೇಳಿ ಆನಿದ ದಿನ ಆರು ಏನ ತುಯರ ಬತ್ತೆರ ಅಪ್ಪಗೆ ಯಾನ್ ನೇ ಎಂಕ್ ಈರು ಓಕೆ ಆಣ ಎನ್ನೊಂಜಿ ಕಂಡೀಷನ್ ಉಂಡಾವೆ ನೇ ಎಂಕ್ ನೆಲ వచ్చాರೆ ಕುಂಟಾಡ್ತಾರೆ ಅಡಿಪೆರ ಮರ ಬರ್ಪೂಜಿ ಎನ್ನ ಬೇಲೆ ನೀ ಈರೆ ಮಲ್ಪೊಡಾವೆ ಅವು ಜೋಜಾ ನೆಟ್ಟು ಒಂಜಿ ಚೂರಾನ ಗೊದ್ದೆ ಅಂದ್ ಗೊತ್ತಾಪುಂಡ ನೇ ನೇ ಎಂಕ್ 4 ಪೌಂದ ಬಂಗಾರದ ನೆಕ್ಲೇಸ್ ಪಾಡ್ಲವೆ ಅವು ಪುಟ್ಟ ಒಂಜಿ ಚೂರಾನ ಗೊತ್ತಾಪುನ ಯಾನ್ ಲೆಕ್ಕ ಮಾಡಿ ಎನ್ನ ಮಿತ್ತು ಮೋಕೆಟ್ ಪಾತಿರ್ತೀನಿ ಇಂದಿ ಒಕ್ಕ ತೂಂಡವನೆ ಗೊತ್ತು ಮೇರೆಗೆ ಗೊತ್ತೇ ಅಂದಿ ಒಗನಿಗೆ ಗೊತ್ತೇ ಬಂದು ಯಾಪ ಗೊತ್ತಾಯ್ನಿ ಗೊತ್ತೇ ಬಂದು ಯಾಪ ಗೊತ್ತೇನಿ ಬಂಡ ಅವು ಪಂಡದ ಸುಖ ಐತಿ ಯಾಪ ಎಂಜಿ ಯಾಪ ಗೊತ್ತಾಯ್ನಿ ಯಾಪ ಎನ್ನದು ತಮ್ಮನ ದಾನಿ ಗೊತ್ತಾಯ್ ನಿಂಗೆ ಅಮ್ಮನದ ನಿಂಚ ಗೊತ್ತಾಯ್ ತಮ್ಮನ ದಾನಿ ಮಾತ ಒಣಸ್ ಮಲ್ತು ಪೋನಗ ಎಂಕಲ ಒಂಜಿ ಊರ್ದ ಅಜ್ಜರುಳ್ಳೇರು ಅಂತ ಅಧಿಕ ಪ್ರಸಂಗದಾರ ಆರಿಕೆಂಡ್ರಿ ನಮಗ ಒಣಸ್ಪುರ ಬಾರ್ ಲಾಯ್ಕ್ ಆತನು ಅವು ಓ ಕೋರಿದ ಖಜಿಪ್ ಮಾಲ್ತೀನಿ ಐಕ್ ಈ ಜನ ದಾದ ಬನ್ನಿ ಬೊಲ್ಲೇರು ಅವು ಗೋರಿಯಾ ಅಂದು ಅವು ಬೇಯ್ಪ ತುನಗ ಅವನೇ ಸಿಕೆಟ್ ಬೇಯ್ಪುಣವು ಹಿಂಗೆ ದೆತ್ತಿದ್ದು ಕೋಲ್ಡ್ ಬಜಿಂದ ಬಾಯಿ ಬಂದು ಉಂತ ಹೋಯ್ತಂದ ಪುಲ್ಕ ಬಂದು ತಿಳ್ಕ ಹರ್ಕೊಂಡು ಬೊಲೆಲೋ ಅವು ಗೋರಿದೆ ಬೊಲ್ಲೇರ ಕೋರಿ ಅತ್ತಿ ಬಾಯ್ಲರ್ ಕೋರಿ ಮಧ್ಯಾಹ್ನ ಒನಸಿಗೆ ಮೂಲ ನಿಂಗಿದಲ್ಲ ಬಾಯ್ಲಾಲ್ ಬೊಲೆಲೋ ಕೋಲಿ ಅವೇ ಬೊಗ ಎಂಗಲ್ಲ ಇಲ್ಲದು ಬೊಲೆಲೋ ಕೋಲಿ ಮಾತೆಲ್ಲ ತಿನ್ಪೇರು ಟೈಟಾನಿಕ್ ತಿನ್ಪುದಿರ್ ಟೈಸನ್ ಓ ಟೈಸನ್ ಹತ್ತು ಮಾರೈತಿ ಅವು ನಿಕ್ಕು ಬೊಕ್ಕ ಗೊತ್ತಾಯ್ ನಂದು ಅಣ್ಣ ಒಂಜಿ ಐದು ತುಂಬು ಫಸ್ಟ್ ನೈಟ್ ದಾನೆ ಅಂಡೆಲ್ಲ ಗೊತ್ತಾತೊಡತ್ತ ಫಸ್ಟ್ ನೈಟ್ ದಾನಿ ಈ ಜನ ಪಾತಿರ್ದಿನಿ ಅಜ್ಜಿ ಅಯ್ಯಡಿ ಆಯ್ ಪಾತಿರ್ದಿಜೆ ನಿಕ್ಕು ಪಾತೊರ್ದೆಲ್ಲತ ಏನನ್ ಪಾತೇರೆ ಬೂರ್ತೀನಿ ಅಜ್ಜಿ ಆನಿ ಒಂಜಿ ಪಾತೆಯನ್ನ ಪುತ್ತೊತ್ತುಂದೆ ಕುಲುಕುಲ ಫುಲ್ ಬಿಸಿ ಅತ್ತ ಅಯ್ಯೋ ಸುಖ ನಾ ಒಂದುಗೋ ಓ ಜಾತಕ ಕೊರು ಅಂಚ ಬಾಗಲ್ನೆ ಉಂದುಗೊಲ್ಲೆ ಬನ್ನ ದಾದಾನ್ ಕೋರ್ಪಿನಿ ನಾನು ಕಾಸ್ಕೇನ್ ವಾರನ್ನೆ ನೀ ಜಾತಕ ಕೊರು ಪೂರ ಯಾನ್ ಸರಿ ಮಾಡ್ಪ
ಆರ್ಥಿಕ ಪರಿಸ್ಥಿತಿ ನಿನ್ನ ವೀಕ್ ಆದುಂಡು. ಚೂರತ್ ಇಡೀ ಫುಲ್ಲು ದಿನ ಇವೀಕೆ ಕಾಸೈತಿ ಏತ್ ಬೆನ್ನಲ ಮುತ್ತ ಸೇರುದಿ ನಾನು ಮದುಮೇನಗ ಎಂಟ ಇತ್ತ ಏತ್ ಮಲ್ಲ ಇಲ್ಲ ಇತ್ತ ಏತ್ ಬೆನ್ನಲ ಮುತ್ತ ಸೇರುದಿ ನಿಕ್ಕು ಒಂತೆ ಪರ್ಪಿನ ಅಭ್ಯಾಸ ಉಂಡ ಒಂತೆತ್ತು ಮೂಕು ಊಟ ಬರ್ಪೇರು ಅಂದಮೆ ಮೂಗು ಮುಟ್ಟ ಬರ್ಪಣ ಬೇ ಯಾವ ಯಾನ್ ದೂತಿ ಇಜ್ಜಿದ ಮಾತ್ರ ಪಾರ್ಪಿನ್ ಡ್ಯೂಟಿ ಇಜ್ಜಿಂದ ಬರ್ಪಿನ್ ನೀವು ಡ್ಯೂಟಿ ಮಾಡ್ಪು ಅವನನ್ನ ತಿಕ್ಕದ ಹೌದು ಈ ಮುರಣಿ 24 ತಾರೀಕು ದಾನಿ ನಮ್ಮ ಲೀಡ್ಸ್ ವೈನ್ ಶಾಪ್ 500 ರೂಪಾಯಿದ ಮಾಲ್ದೆ ತೊಂದನ ಓ ಲಾಮ ದೇವಲೆ ಮೇರು ನಾಲ ತಾಮಂದ ಗುಲುಕಿಲ ಅತ್ತಪ್ಪ ಸಾಮಾನ್ಯ ಬುಗ್ಗುಲ ತೊರೂಪಿ ಉಗ್ರ ಸ್ವರೂಪಿ ಓ ದೆಂಬಾತ ಸಂಬೂಸ ದೈವಾಂಶ ಸಂಭೂತ ಓ ಲಾಮ ದೇವಲೆ ಇಲೆಂಕಲ ಪಾಲಕ ದೇವಲಿ ಇಲೆಗ ಕಾರ್ಮಿಕ ಶಕ್ತಿ ಉಂಡು ಅವು ಎಂತ ಗೊತ್ತಾಯ್ನಿ ಗುದುಕುಲೆ ಕರ್ಮ ನಿನ್ನ ಯಾನ್ ಜಾತಕಿಗೆ ನಿನ್ನ ಪಾಸ್ಬುಕ್ ಕೊಡ್ತಾನ ಬೇ 500 ರೂಪಾಯಿದ ಸ್ವೈಪ್ ಮಂತನ ಪಾಸ್ಬುಕ್ ಎಂಟ್ರಿ ಆಪುಜಾ ಮುಜಿ ಕಾಸ್ತಾಯ ಜಾತಕ ಕೊರು ಖುಷಿ ಅಂದ ಲೇಟ್ ದಾನೆ ಲೇಟ್ ಎಂಚಿನ ಮರ ಟಾಯ್ಲೆಟ್ ಬ್ಲಾಕ್ ಅವನು ಪೂರ ಕ್ಲಿಯರ್ ಆಡ ಮಗ ಇದು ಲೇಟ್ ಏನಂಚಿನ ಬ್ಲಾಕ್ ಪೂರ ಎತ್ತಿ ಬತ್ತಿ ವೆರಿ ಗುಡ್ ಅಲ್ಲಯ್ಯ ಮೊಕ್ಕಲು ಮಾತಗಲೆ ಪುನತ್ತಪ್ಪ ಮೊಕ್ಕಲು ಮುಂಚಿ ಪಾಲ್ತಿ ದಕ್ಕಲು ಮುನ್ಸಿಪಾಲ್ಟಿ ದಾಖಲು ಓಂ ರೀಂ ರೂಮ್ ಮಲಿಡೇರ್ ಲಿವೆಸ್ಟ್ರೋ ಜಾತಕ ತೂಪ ನಿನ್ನ ಸರಿಯಾ ಓಡ್ಚಾ ಯಾನ್ ಸರಿ ಮನ್ಪ ನಿನ್ನ ಜಾತಕದ ಪ್ರಕಾರ ನಿಕ್ಕ ಕೃತ್ರಿಮ ದೋಷ ಉಂಡು ರಾಮ ದೇವಲೆ ಇದ್ದಿದೆ ಕೋಮನ ಎಂಕ ಕಿತ್ತಿ ಬಂದ್ಪುನ ಪೊನ್ನನ ತಾವತ್ತ ಇದ್ದಿದೆ ಕತ್ತಿ ಮಾಟ ಮಲ್ತೀರ್ ಬನ್ನಿ ಓ ಲಾಮ ಗುಲುಕುಲೆ ಈರೊಂಜಿ ಮಾತೆಗೆ ಪೋದಿ ಅನ್ನ ಮಾತೇನೊಂಜಿ ತರಿ ಮಲ್ತು ಕೊರೋದು ಗುಲುಕುಲೆ ಮಾತೆತ್ತವು ಮಾತ ಕಿತ್ತಿನ ಅವೇನೊಂದು ತರಿ ಮಲ್ತು ಕೊಲ್ಲೆ ಗುಲುಕುಲೆ ಕಚ್ಚಾ ಪುಂಡು ಏತಾಪುನು 1,15,555 ರೂಪಾಯಿ 75 ಪೈಸೆ ಓ ಲಾಮ ದೇವಲೆ ಗುಲುಕುಲೆ ಎಂಕುಲು ಬದವೇರು ಪಾಪದ ಕುಲು ಎಂಕಲೆ ಬಂಜಿಗೂ ಇತ್ತಂದ ಕಾಲಿಗೆ ಬಲ್ಪುದಿ ಗುಲುಕುಲೆ ಎಂಕಲೆಗೆ ದಾಲ ದಿಸ್ಕೋ ಶಾಂತಿ ಉಂದ ಡಿಸ್ಕೌಂಟ್ ಯಾನ್ ಡಿಸ್ಕೌಂಟ್ ಮಾಡ್ಪ ಯಾನ್ ಆತ ದೇತೋನು ಜಿ 1,50,000 ದೇತೋನು ಓಲಾಮ ದೇವಲ ಕೋಮನ ಕುಲು ನಮ್ಮ ಪಾಪನು ತೂದು 14 ತಾಲಾಯಿ ಬುದಿಯರಿ 15,000 ಇನ್ನ ಬೊಜ್ಜ ಬಿಟ್ನ 14,000 ಯಾನ್ ಮಾಡ್ಪ ಅಡ್ವಾನ್ಸ್ ಕೊರು ಅಡ್ವಾನ್ಸ್ ಮೇಲೆ ಗುಂದುಕೊಳ್ಳೋದು ಇನ್ನ ತಾಲಾಯ ಕಲೆಪುನ ಮಿಷಿನ್ ತಂದಲತಿ ಕೊಲ್ಲಿ ಗುದ್ದುಕುಲೆ ನೆತ್ತಿ ಎಂಚ ತಾಲಾಯ ಕಲೆಪಿನ್ ತಾಲೆ ಕಡಿಮೆ ನಿಂಚ ಗೊತ್ತು ಜಾ ನೆಕ್ಕೊಂಜಿ ಕಾರ್ದಿಲ್ಲ ಇಲ್ಲ ಒಂಜಿ ಕೈ ನೆಟ್ಟು ಬದ ತಾರಾಯಿ ಉಂಡು ಕೋಮನ ತಾಲಾಯ ಕೊಲು ತಾರಾಯಿ ತಾಲಾಯ ಕೊಲು ಕೋಮನ ನಮೂಲ್ ತಾಲಾಯಿ ಹೋಗಿಲಿ ಲೆಪ್ಪು ಆಟ ಮಂತ್ರ ಕಲೆಯಲೆ ತಾಲಾಯ್ದ ಮಿಚಿನ್ 19 ನಮ್ಮ ಅಕ್ಕ ಕೊಲು ಸತ್ಯಪನ ಇದನ್ನ ನಿನ್ನ ಮಂದೆ ನಿಂತ ತಾಲಾಯ ಕಲೆಪಿಲ್ಲ ನಾನು ಮಾತ ಕಲೆಪಿನ ಎತ್ತು ನಾನು ತಾರಾಯಿ ಕಲೆಪಿನ ರೌತಿ ಮಗ ಸತ್ಯಪನ ಆಗಿದೆ ದೇಬತ್ತಿನ ಸತ್ಯ ಬಗಲ್ ನಾನು ತಾರಾಯಿ ಕಲೆಪಿನ ಎನ್ನ ಒಂಜಿ ತಾರಾಯಿಗೆ 1,000 ರೂಪಾಯಿ ಉಂಡು ಆ ಮೂಜಿ ಕಾಸ ಗಿರಿಲ್ಲತೆ 1,000 ಲಕ್ಷ ಮಣ್ಪುಗ ಬಂದಲೆ ತೊಂಬತ್ತೀನಿ ಓ ಲಾಮ ದೇವಲೆ ಒಂಜಿ ತಾಲಾಯ ಕಲೆ ನಿಕ್ಕು 1,000 ರೂಪಾಯಿ ಮೂಲಿ ಎಂಕಲ್ದ ಬತ್ತದು 1,000 ಲಕ್ಷ ಪನ್ಪ ನಿಕ್ಕು 1,000 ಲಕ್ಷ ಓಡು ನನ್ನ ಏತು ತಾಲಾಯ ಕಲೆ ಓದು ಮಾರಾಯ ಬಾತೆ ಕಿತ್ನಾಯ ಓ ದೇವರೇ ಅಪಗಾಡ ಬೇರೆ ಮಾಟ ಕಲಿಪಿನಾರತ್ತ మన మంగళత కాసు మల్పును ಓ ದೇವರೇ ನೀ ನನ್ನೊಡದಕ್ಕೆ ನಮ್ಮ ಇಂಚಪುರ ಮಾಟ ಮಂತ್ರದ ಪೋಪಿನ ಬುರ್ಚಿ ನನ್ನದಕ್ಕೆ ಹೆಂಗ್ ಜೋಕ್ಲಿಚ್ಚ ನನ್ನ ಮಲ್ಲತ್ತಿ ಹೆಂಗ್ ಈರು ಬಾಲೆ ಇರಿಗೆ ಯಾನು ಬಾಲೆ పూలల హాలాపిని పొందోకులెక్కి నికులే పంపిన అదే పోయి అవులకి ఎనగా మూలకి ఎనగా వసీకరణ అదే పోయి నామకరణ అదే పోయి యాం పనుకునేకేను ನಂಕು ಜೋಕುಲು ಇದ್ದಿನ ನನ್ನ ಮಂದೆ ಬೆಚ್ಚ ಮಲ್ಪುನ ಬೊತ್ತಿ ಅವೇತೋ ಅನಾಥ ಜೋಕುಲು ಅಪ್ಪೆಮ್ಮೆ ಇದ್ದಂದೆ ಮಾರ್ಗದ ಬಲಿ ತುಪ್ಪೇರು ಅವೇ ನಮ್ಮ ಮಾತಲ್ಲೇ ತೊಂಬತ್ತದು ಪೊಲ್ಲುದು ತಾಂಕಗ ಪೊಲ್ಲುದು ಎದ್ದೇದು ತಾಂಕಗ ಮಾಲ ಇದೆ ಪೊರ್ಲುಡು ಒಂದು ಸತ್ಯ ಬನ್ನೋದು ಅವನಿ ನಿನ್ನ ಮಂತ್ಲ ಉಂಡತ್ತ ಮಂತ್ಲ ಎಂತ ಮಂತ್ಲನೇ ಒಂದು ಡೌಟ್ ಇತ್ತು ನಿನ್ನ ಮಂತ್ಲ ಬನ ಓಂ ರೀಂ ರೂಮ್ ಮಲ್ಲಿಡೆ ನಿಲ್ಲಿಸ್ರು ಗೊತ್ತಾನೆ ಇಲ್ಲಾಗ ಅತ್ತಾನ ಹೆಂಗಾಗದೆ ಅತ್ತ ಆತನು ನಿಗ್ ಗೊತ್ತಾನ
ಕುದಲ ಬನ್ನಿ ಓಂ ಭ್ರೀಂ ರೂಂ ಮಲಿಡೆ ನಿಲ್ಲಿಸ್ರು. ಕೂಡ ತಿರ್ಗಾದ್ ಬನ್ನಿ ಓಂ ಭ್ರೀಂ ರೂಂ ರೋಸ್ಲಿನ್ ಡೆಲಿಮಾ. ಓ ಲಾಮ ದೇವಲೆ V4 ಚಾನೆಲ್ ದ ವೈಸ್ ಪ್ರೆಸಿಡೆಂಟ್ ನ ನಂಬಲ ಫುಟಲ್ ಬಂತೀನಿ ಮಾಲೆ. ಓ ಲಾಮ ದೇವಲೆ ನಿನ್ನ ದಿವಲೆ ಲೌತಿ ಮಗ ಸತ್ಯ ಬನ್ನೋದೆಂದ ಮದ್ಮೆ ಆತನ ಮದ್ಮೆ ಆದ ಏತು ವರ್ಷಾನು 20 ವರ್ಷ ನಿಕ್ಕೇತು ದೋಕುಲು ಜೋಕುಲ್ನಲ್ಲ ಆತಜಿ ಲೌತಿ ಮಗ. ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಅರ್ಪಣೆ ಮಲ್ಪನಂಚನ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನೆಟ್ ಕ್ಲಿಂಗ್ ಕೃಷ್ಣ ಕೆಫೆ ಜೈ ಮಾತಾ ಒಂದು ವಂಡರ್ಫುಲ್ ಪರ್ಫಾರ್ಮೆನ್ಸ್ ಕೊರಿಯರ್ ಒಂದು ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡೊಂದು ಬಂದು ವಿನಂತಿ ಮಲ್ತೊಂದುಲ್ಲ ಯಾನ್ ಬರ್ತದೆ ಟೀಮ್ ಕಾತೊಂದುಪ್ಪೆ ಇತ್ತ ಟೀಮ್ ಹೆಂಗೋಸ್ಕರ ಕಾತೊಂದಿತ್ತು ಕಮೆಂಟ್ ಸೆಕ್ಷನ್ ಆತ ಪರ್ಫಾರ್ಮೆನ್ಸ್ ಕೊರಿಯರ್ ರೆಡಿ ಆದಂತೀರ್ ಮನ್ಲೆ ಸೊ ಶಶಿ ಸರ್ ಆರ್ಲ ರೆಡಿ ಆತೇರ್ ಮೈಕ್ ಪೂರ ಬತ್ತೊಂದು ಪಲ್ಲೆ ಸರ್ ಟೀಮ್ ಜಯಮಾತಾ ವಿನೀತ್ ನಕಲ್ನ ಪ್ರತಿಯೊಂಜಿ ಬೇತೆ ಬೇತೆ ಪರ್ಫಾರ್ಮೆನ್ಸ್ ಬೇತೆ ಬೇತೆ ಕಾನ್ಸೆಪ್ಟ್ ಬತ್ತ ಬರ್ಪಿರಕಲು ಇನ್ನಿತ ಕಾನ್ಸೆಪ್ಟ್ಲ ಡಿಫ್ರೆಂಟ್ ಆದುಂಡು ಈ ಕಳೆಪುನ ಮಂತ್ರವಾದ ಇಂಚಿನೆಟ್ ಪೂರ ಮೂಜಿ ಟೀಮ್ ಬ್ಯಾಕ್ ಟು ಬ್ಯಾಕ್ ಬರ್ತದೆ ಜಾಕ್ಲು ಎರಡು ಮೂಜಿ ಟೀಮ್ ದಾಕಲು ಪಾತೆರೊಂದೇರ ಅಂದ ಅಪ್ಪಣೆ ಉಲವಿಲಾಡ್ ಪಾತೆರೊಂದೇರ ಅಂತ ಆಟಿ ಬೊಕ ಜೋಕುಲಿಜಂದೆ ಸಾಮಾನ್ಯವಾದ ಮಂತ್ರವಾದ ನಡೆ ಪೋಪುನ ಅವನ ನಂಬಿಕೆ ಬೊಕ ಐತ ಮೂಢನಂಬಿಕೆ ಅವನ ಬಾರಿ ಪೊರ್ಲುಡು ಬಂತಾರೆ ನನ್ನದು ಪಂಚಸ್ ಬೋಡಿತನು ಬನ್ನಕ ಎಂಕ್ಲು ಈ ಟೀಮ್ದ ಪ್ರತಿಯೊಂದು ಆರ್ಟಿಸ್ಟ್ನಕುಲು ಎಡ್ಡೆ ಪರ್ಫಾರ್ಮರ್ಸ್ ಎಡ್ಡೆ ಡೈಲಾಗ್ ಡೆಲಿವರಿ ಮಲ್ಪನಕುಲು ಎಡ್ಡೆ ರಂಗಭೂಮಿದ ಹಿನ್ನೆಲೆ ಇತ್ತಿನಕುಲು ಅಂಚೆ ಹೇಳ್ತಾರೆ ನಲ್ಲ ಒಂಚೂರು ಜಾಸ್ತಿ ಪಂಚಸ್ ಬತ್ತೊಂದು ನಲ್ಲ ಪೊರ್ಲುದೊಂದು ಕಾನ್ಸೆಪ್ಟ್ ಬತ್ತೊಂದು ನೆಕ್ಸ್ಟ್ ಬಲೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಶಶಿರಾಜ್ ರಾವ್ ಕಾವೂರ್ ಸರ್. ಸೊ ಇತ್ತೆ ನಮ್ಮ ಕೇನ್ಗ ಚೈತ್ರ ಶೆಟ್ಟಿಡ ಅರ್ಧಾದ ಬಂದ್ಪೇರು ಪರ್ಫಾರ್ಮೆನ್ಸ್ ಬಗ್ಗೆ ಟೀಮ್ ಜೈ ಮಾತದ ಬಗ್ಗೆ ನಿಕಲ್ ಮಾತೆಲ್ಲ ಮಸ್ತ್ ಎಡ್ಡೆ ಪರ್ಫಾರ್ಮೆನ್ಸ್ ಐಕಾತ್ರ ನಿಕಲ್ ಮುಲ್ಪ ಉಲ್ಲರ್ ಬಟ್ ನಮಗೆ ಒಂಚೂರು ಎಕ್ಸ್ಪೆಕ್ಟೇಷನ್ ಉಂಡು ನಿಕಲ್ಡ ಲೈಕ್ ಒಂಜೊಂಜಿ ಪರ್ಫಾರ್ಮೆನ್ಸ್ ಹಿಡಿದು ಬಕ್ಕ ಒಂಚೂರು ಗ್ರೋ ಆಯ್ರೆ ಇಂಕ್ ಎನ್ನ ಪರ್ಸನಲ್ ಫೀಲಿಂಗ್ ದಾದ ಪಂಡ ಇಂಕ ಸ್ಟೋರಿ ಮೂವ್ ಆಯ್ನ ಒಂಚು ಪೋಂದುಂಡು ನಿಂಗೆ ಗೊತ್ತಾಯ್ಜಿ ಎನ್ನ ನಿಂಚ ಪತ್ತದ್ದೀಜಿ ದಟ್ಸ್ ಓಕೆ ನಿಕಲು ನನ್ನ ಪಂಚಸರೊಂದು ಜಾತ್ ಸ್ಟೋರಿ ಲೈನ್ ಎಲ್ಲಿಯ ಕ್ರಿಸ್ಪ್ ಮಲ್ತದ ಪಂಚಸರೊಂದು ಜಾತ್ ವರ್ಕ್ ಮಲ್ತಾರಡ ಬಿಕಾಸ್ ನಿಕಲಿಗೆ ಅವು ಕ್ಯಾಲಿಬರ್ ಉಂಡ ಈಗ ನಿಕಲ್ ಮುಲ್ಪ ಉಳ್ಳಾರ ಸೊ ಐ ವಾಂಟ್ ಯು ಆಲ್ ನಿಕಲು ಬರೋಡು ಆ ಲೆವೆಲ್ಗೆ ಬರೆಯೋದು ಆ ಲೆವೆಲ್ಗೆ ಪಂಚಸ್ ನಿಕನ ದಾದ ಪೊಟೆನ್ಷಿಯಲ್ ಉಂಡು ಆ ಲೆವೆಲ್ಗೆ ಪಂಚಸ್ ಕೊರೋಡು ನಿಂಕದು ತೂವೋಡು ನಿಂಗೆ ಮಸ್ತ್ ಆಸೆ ಉಂಡು ಸೊ ಯಾನ್ ಐಕ್ ಪನ್ಪಿನಿ ಪ್ಲೀಸ್ ತಪ್ಪಾದೆತ್ತ ನಡ್ಸಿ ಎಂಟರ್ಟೈನ್ ಆಂಡ್ ಅಲ್ಪ ನಡುಟು ದೆರ್ವರ್ ಎಡ್ಡೆಡ್ಡೆ ಪಾಯಿಂಟ್ಸ್ ಇತ್ತಂಡು ತೆಲಿಕೆ ಬತ್ತಂಡು ಬಟ್ ಐ ಥಿಂಕ್ ಓವರ್ ಆಲ್ ಇಂಚ ಓಲ್ ಪೋಂದು ಉಂಡು ಗೊತ್ತಾಯ್ಜ ಒಂಜಿ ಸ್ಟ್ರಿಂಗ್ ಇಡು ಪೋಯಿಜಿ ಅಂಚ ಎನ್ನ ಫೀಲಿಂಗ್ ಅವೇ ಸೊ ಆಲ್ ದಿ ವೆರಿ ಬೆಸ್ಟ್ ನಿಕುಲ್ ಪೂರರ್ಲ ಎಡ್ಡೆ ಪರ್ಫಾರ್ಮೆನ್ಸ್ ನೆಕ್ಸ್ಟ್ ಟೈಮ್ ಯಾನ್ ಕಾತದು ಕುಲ್ದು ತೂಪೆ ನಿಕಲ್ನ ದಾದ ಪೂರ ಪಂಚಸ್ ಪಾಡುವ ದಾದ ಕಾನ್ಸೆಪ್ಟ್ ಕನ್ಪರನ್ ಅವೇ ಥ್ಯಾಂಕ್ ಯು ಆಲ್ ದಿ ವೆರಿ ಬೆಸ್ಟ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರ ಶೆಟ್ಟಿ ಆ್ಯಂಡ್ ಅಂಚೆನೆ ಮೈಮ್ ರಾಮದಾಸ್ ಸರ್ ಡಕೇನ್ಗ ಸರ್ ಪನ್ಲೆ ಸರ್ ಪರ್ಫಾರ್ಮೆನ್ಸ್ ಬಗ್ಗೆ ದಾದ ಬಂದ್ಪಾರ ಮಾಟ ಮಂತ್ರದನ್ನೇ ಮಾತ ಬರೋದುಂಡು ಎಟ್ಟು ಒಂದು ಕುಲೆ ಬಿಡ್ಪವನೇ ನಾನು ಸೋಣ ತಿಂಗುಲು ತೂಡು ನಾನು ದಾದ ಮತ್ತು ಕಾನ್ಸೆಪ್ಟ್ ಬರ್ಪುನು ಸೂಪರ್ ಎಡ್ಡೆ ಕಾನ್ಸೆಪ್ಟ್ ನಿಕ್ಲಂತೆ ಅವಿನಂತೆ ಡಿಫ್ರೆಂಟ್ ಆದ ಕೊರ್ಪುನಂಚಿನ ಒಂಜಿ ಪ್ರಯತ್ನ ಮಂತಾರೆ ಅಂದು ಚೈತ್ರ ಪಂಡ್ಲೆಕನೆ ಒಂತೆ ಪಂಚಸ್ ಒಂತೆ ಮಸ್ತ್ ಕಮ್ಮಿ ಇತ್ತನು ಬಟ್ ಜೈಮಾತಾ ಟೀಮ್ದ ಒಂಜಿ ಪರ್ಫಾರ್ಮೆನ್ಸ್ ಎಂಚುಂಡು ಆ ಲೆವೆಲ್ದ ಒಂಜಿ ಕಾನ್ಸೆಪ್ಟ್ ಹಿಡ್ದು ಒಂತೆ ಎಡ್ಡೆ ಆಯ್ತನೊಂದು ಕಾನ್ಸೆಪ್ಟ್ ಬಹುಶಃ ಇಂಚನೆ ಪರ್ಫಾರ್ಮೆನ್ಸ್ ಮಲ್ಪೊಂದು ಪೋನಾಗ ನಿಕಲು ಪಂಡ ಕೆಲವು ವರ್ಷದಿಂಚಿ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಉಳ್ಳರು ಈ ಪರ್ಫಾರ್ಮೆನ್ಸ್ದ ಒಂಜಿ ನಿಕಲ್ನ ಎಕ್ಸ್ಪೀರಿಯನ್ಸ್ ತುನ ನಲ್ಲ ನಿಕಲು ಒಂಜಿ ನೇರ್ದು ಲೆವೆಲ್ ಒಂಜಿ ಎಡ್ಡೆ ಲೆವೆಲ್ದ ಒಂದು ಕಾನ್ಸೆಪ್ಟ್ ಕೊರ್ರೆ ನಿಕಲು ಸಾಧ್ಯತೆ ಉಂಡು ಬಹುಶಃ ಅವೇ ನಿಕಲು ಎಕ್ಸ್ಪೆಕ್ಟ್ ಮಂತೊಂದುಲ್ಲ ಆಲ್ ದ ಬೆಸ್ಟ್ ಥ್ಯಾಂಕ್ ಯು ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಇನ್ನಿತರ ಇರೆಗೆ ಏಪಲ್ಲ ಲೇಡಿ ಗೆಟಪೇ ಕೊರ್ಪುನಾತೆ ಈರೆಗೆ ದೆತೊನ್ನ ನಿಜ ಆರು ಬಂಡಿ ಓಕೆ ಸರಿ ಈತ ನಮ್ಮ ಮಾರ್ಕ್ಸ್ಗೆ ಏನ್ಗ ಏತ್ ದಾದ ಅನ್ ಬಂದು ಸ್ಪೆಷಲ್ ಮಾರ್ಕ್ಸ್ ಏತ್ ಕೊರ್ಪೇರ್ ಔಟ್ ಆಫ್ 10 ಅನ್ ಬಂದು ಸೊ 8 ಪಾಯಿಂಟ್ಸ್ ಶಶಿರಾಜ್ ರಾವ್ ಕಾವೂರ್ ಸರ್ ಕೊರಿಯರ್ ಆ್ಯಂಡ್ ಅಂಚೆನೆ ಚೈತ್ರ ಶೆಟ್ಟಿ 8 ಪಾಯಿಂಟ್ಸ್ ಆ್ಯಂಡ್ ಅಂಚೆನೆ ರಾಮ್ ಸರ್ 8 ಪಾಯಿಂಟ್ಸ್ ಥ್ಯಾಂಕ್ ಯು ಸೋ ಮಚ್ 8 ಐದು ತಿರ್ತು ಆ ಟೀಮ್ನೆಲ್ಲ ಬೋತು ಸೊ ಒಂಜಿ ಲೆವೆಲ್ ಮೇಂಟೈನ್ ಮಲ್ದೇರು ಸೊ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ಯರ್ ಪರ್ಫಾರ್ಮೆನ್ಸ್ ಬಂದು ಇತ್ತೆ ಸೀಸನ್ ಅವಾರ್ಡ್ ಕೊರ್ಪು ನಂಚಿನ ಪೊರ್ತು ಯಾನ್ ಅತಿಥಿ ನಕ್ಲೆನ್ ಮಿತ್ಲೆ ಎತ್ತೊಂದುಲ್ಲೆ
ದಾಸ್ ಪ್ರಮೋಷನ್ಸ್ ಹೋಮ್ ನರ್ಸಿಂಗ್ ಸರ್ವಿಸಸ್ ನೆತ್ತ ಮ್ಯಾನೇಜರ್ ಆಯ್ನಂಚಿನ ಮಹೇಶ್ ಬೈ ದೇರ್ ಸೊ ಅವ್ರು ದಯಮಲ್ತದ ಮಿತ್ತ ಚಾವಟಿಗೆ ಬರೋಡು ಒಂದು ವಿನಂತಿ ಮಲ್ತದಲ್ಲ. ಸಂದೀಪ್ ಮ್ಯೂಸಿಕ್ ದಾರ್ ದಯಮಲ್ತ ಬರೋಡು. Thank you so much, sir. Thank you so much, team. And V4NEWS ನ ಮಿತ್ತ ರೀತಿ ನಂಚಿನ ಮೋಕೆ ಪ್ರೀತಿಗೆ ನಮ್ಮ ಜಲ್ಯ ನೆಂಪುದ ಕಾಣಿಕೆ ನಮ್ಮ ಡೈರೆಕ್ಟರ್ನ ಪರವಾದ. Thank you so much, sir. Thank you so much. Thank you. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Hospitality Partner, The Ocean Pearl, Automobile Partner, Volkswagen Mangalore, co-sponsored by Heaven Rose, Pallavi's Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. MV Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports, and Digital Planet.